ದಿವೆ ಇತ್ತೆ ಮುಟ್ಟೊಂದುಲ್ಲೆ ಮುಲ್ಪ ಮುಟ್ಟದ ಬೊಕ್ಕ ಕಾಡ ಪಾತೆರ್ದು ಯಾನ್ ಇಂಚಿನ ಮಾಡೊಂದು ಕಾಲ್ ಮಲ್ಪೇನ್. ಅವೇ ವೈದ್ಯಾನು ಇಲ್ಲ ವೈದ್ಯಾರನ. ಹಾಂ ಹಾಂ ಸಾಹೇಬರೇ, ಭಾಯ್ ಭಾಯ್, ಗರ್ನಲ್ ಸಾಹೇಬರು ಉಲ್ಲೇರಾ? ಓ ಸಾಹೇಬರೇ. ಓ. ಸಾಹೇಬರೇ, ಉಲ್ಲರಾ? ಆರು. ಯಾನ್ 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 ಬಂಡ ದೂರ ಹೊಡ್ದು ನಂದಳಿಕೆ ಹಿಡ್ದು ಬರ್ತೀನಿ. ಹಾ, ಬಂದೆ ಬಂದ್ರೆ. ಒಂಚೂರು ಪಾತೆರ ತಿಂಡು. ಹಾ, ಬಂದೆ ಬಂದೆ ಆರು. ನಮಸ್ಕಾರ, ಅಸ್ಲಾಂ ಅಲೈಕುಂ. ಓ ಭೋಜ ಸೆಟ್ರಿ, ನಾನೇ ಬತ್ತನ. ಅವೇ ನಮ್ಮ ಸ್ಪೋರ್ಟ್ಸ್ ಕ್ಲಬ್ದ ಒಂಜಿ 50ನೇ ವಾರ್ಷಿಕೋತ್ಸವ ಎಲ್ಲಂಜಿ. ಓ, ಅಂಚ ಬತ್ತನ. ಬಾರಿ ಗಮ್ಮತ್ತು ಮಲ್ಪಡು ಮಾಡೋದುಂಡು. ಯಾನಿರೆ ಅಲ್ಪ ಜಾತ್ರೆ ಅಲ್ಪ ಹೊರ ತೂಯಿನ ನೆನಪು ಐಡ್ದೊಕ್ಕ ಜಾಂಡ್ರಿ ಯಾನ ತೂತು ಜಿಂದ. ಅವೇ ನಮ್ಮ ನಂದಳಿಗೆ ದಾಯಾನಗ್ ಬೈದಿತ್ತಾರ. ಅಂದೆ ಯಾನ ಬತ್ತಿತ್ತೆ. ಅಂದ ಅಂದ. ಕುಳ್ಳು ಗುಳ್ಳುಲೆ ಕುಳ್ಳುದು ಬತ್ತಿದ್ದೆ. ಅಂದ ಅಂದ ಅಂದ. ನಮ್ಮ ಸಿರಿ ಜಾತ್ರೆಗ್ಲ ಬೈದಿತ್ತಾರ. ಯಾನ ಬತ್ತೆ ಬಂದಿತ್ತೀರ. ಯಾನ ಬತ್ತಿದ್ದಿಲ್ಲ ಇಲ್ಲ ಜೋಕುಳು ಮತ್ತ ಪೋಪಾಡಿ. ಬರ್ ನಾ ನಮ್ಮ ಸ್ಪೋರ್ಟ್ಸ್ ಕ್ಲಬ್ ಅದ ಮಾತ ಸದಸ್ಯರು ಒಂಜೇ ಆಗಲ್ನ ನಮ್ಮ ಬಿಡಿ ಸಾಹೇಬರನ್ ಲೆಪ್ಪೊಡು, ಭಾಷಾಬಾಯಿನ್ ಲೆಪ್ಪೊಡು ಮಣದು. ಅವ ಅಕ್ಕಲ್ನ ಮತ್ತ. ಅಂದ ಅಂದ. ಅಕಲ ಮೋಕೆ ಎತ್ತಿನೇಟು ನಮ್ಮ ಇರು ಗುಳ್ಳುಲೆ ಇರು ಗುಳ್ಳುಲೆಪ್ಪ ಗುಳ್ಳುಲೆ. Okay okay. ನಮ್ಮ ಉಳ್ಪಳೆ ಕುಳ್ಳುದು ವಾತಿರ್ಗ ಅಂದ. ಉಳಾಯಿ ಮತ್ತ. ಕುಲ್ಲೆ ಎಂಚ? ಇರೆಗಳ ಸರಿಯಾ ಅಂದು ನಂಕಲ ಸರಿಯಾ ಪುಜಿ. ಎಂಚ ಸೌಖ್ಯತೆ? ಸೌಖ್ಯ ಸೌಖ್ಯ. ಪುರ ಎಂಚ ಇತ್ತೆ ಬೇಲೆ ಜಾಸ್ತಿ ಉಂಡ ಇತ್ತೆ ಸುರುವಾತನತೆ ಪರ್ಬ ಪುರ? ಇತ್ತ ಪರ್ಬ ಶುರುವಾತ ನಾನ ಇತ್ತ ಮರಿಯಲ ಯಪ್ಪ, ಚಳಿಗಾಲ ಯಪ್ಪ, ಇದು ಯಪ್ಪ ಅಂದೆ ಅಂದಾಜು ಅಪ್ಪು ಜತ್ತಿ. ಒಂದು ಇರೇಕ್ ಬರ್ಸೋಡು ಪಟಾಕಿ ಬಿರ್ರೆ ಕಷ್ಟ. ಕೆಲವು ಸರ್ತಿ ಪಟಾಕಿ ಕೊಣದು ಪಿರಗಣ ತಿಕ್ಕಂಡ ಬಂಗತ್ತೆ, ಕೆಲವು ಸರ್ತಿ ಚಂಡಿ ಆಪುಂಡು, ಚಂಡಿ ಅಂಡ ಪುಟಾವುಜಿ. ಅಂದ. ಬೊಕ್ಕ ಎಂಕ್ಲೇನು ಹೋಯ್ತು ಕಾಸು ವರ್ಣ ಪನಿ ದುಮ್ಮು ಇರೋ ತೂಪೇರು ఆయన ಮಾತ ಇರಟ వండదు వాళ్ళ ಇಜ್ಜೆ ಅನ್ಕೋ. ಆ ರಡ್ಡು ವರ್ಷೋಡು ಆತಿನ ಲಾಸ್ ನನ ನಿಕುಲ್ ಪುರ ಒಂದು ಮಲ್ಪೋಡು. ತಾಳೆಜ್ಜ ಲಾಸ್ ಎಂಚಿನತ್ತ ಲಾಸ್ ಮಾತೇರಗಲ ಪ್ರಪಂಚಗೆ ಲಾಸುಗೆ ಬೊಕ್ಕ ನಮ್ಮಕ್ಕದ ಆದಾಯ ಉಂಟು ಅತ್ತ. ಅವೇ ಸರ್ತಿ 50ನೇ ವರ್ಷತಿ, 50ನೇ ವರ್ಷೋಡು ಏನನ ಒಂಜಿ ಸರ್ವಾನು ಮತೊಟ್ಟು ಅಧ್ಯಕ್ಷರಾದ ಮಲ್ದಿರು. ವಾತೆ ಕೆಲವು ಸರ್ತಿ ಅಂಚನೆ ಬಂಗ ಬರಿಯರ ನಲ್ಪತ್ತೊರ್ಮ ಮುಟ್ಟ ಬೇತಕ್ಳು ಪುರ ಐವ ಗಣಕ ಬೇತಕ್ಳು ಬತ್ತುಕುಳು ದುಡ್ಡು ಎರಡು ಉಂಡು ఆయన ಲೆಪ್ಪುನ ಕ್ರಮ ಅವು ಬೋರ್ಡ್ ದಾಯಪಂಡ ದುಡ್ಡು ಇಜ್ಜಿಲ್ಲ ಅವಳು ನಡಪು ಜತ್ತೈತೆ. ಸಾಹೇಬರೇ, ಅಂಚತ್ತು. ഇതാണ്. ಅಂಚತ್ತು. അവിടെ കുരുക്കൊക്കെ കൊട്ടി അവിടെ ഉണ്ടല്ലോ അത് നോക്കോർ മാത്ര. ಬುಡ್ಚಿ ಬುಡ್ಚಿ ಉಂಡೆ ಬುಡ್ಚಿ ಉಂಡೆ ಬುಡ್ಚಿ. ಓ. ಉಂಡೆ ಉಂಡೆ ಇಂಚಿನ ಮಂಡರು. ಉಂಡೆ ತಿನುಪುಣ ಉಂಡೆ ಅತ್ತವು ಅವು ಪುಡಪುಣ ಉಂಡೆ ಅವು ಇರ್ನ ದೊಂಡೆ ಬಂಡ ಇರ್ ಸೈತ್ಯ. ಅವು ಉಂಡೆನ ಒಂಜಿ ಏತು ವರ್ಷೋಡು ದಿಂಚಿ ಮಲ್ತೊಂದುಲ್ಲಾರ ಇರು. ಎಣ್ಣನ. ಬಿಡಿ ಬಿಡೊಂದುಲ್ಲ. ಎಲ್ಲ ಅಮ್ಮೇರು ಮಲ್ತೊಂದಿತ್ತಿನ ಬೇಲೆ. ಎಂಗಳ ಅಮ್ಮೇರು ಮಲ್ತಿನ ಬೇಲೆ ಯಾನು ಮಲ್ಪುಣೆ ಯಾನು ಮಲ್ತಿವಕ್ಕ ಇತ್ತೆ ಜೋಕುಲೆಗ್ ನನ್ನ ಕೊರ್ರೆ ಆಪುಜಿ ಅಣ್ಣ. ನಮ್ಮ ತಂಗಡಿ ಮಗೆಳ್ಳೆ ಭಯಂಕರ ನೆಟ್ಟೊಂಜಿ ಪೊಲಬ್ಬುಂಡು ಎಂಚ ಪುಡೋಡು ಕೈಟು ಬುಡ್ಪುಂಡಲ್ಲ ಆಯ್ ಬುಡ್ಪುನಾಯ್ ಅಯ್ಯ ಕೈತ ಎಂದು ಕೈ ಬಾಂಬು ಉಂಡತ್ತ ಐನ್ಲ ಉಡುಪೆ. ಸಾಹೇಬರ್ನ ಒಂಜಿ 50 ವರ್ಷದ ಒಂಜಿ ಅನುಭವ ಉಂಡು. 50 ವರ್ಷ ಆಂಡ, 50 ವರ್ಷ ಆಂಡ. 50 ವರ್ಷೋಡು ದಿಂಚಿ ಬಿಡಿ ಬುಡ್ದು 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 ಕೆಬಿ ಸರಿ ಕೇನುಂಡ ಇರೇಗ್. ಏರಿಗ್? ಕೆಬಿ ಇರೇಗ್. ಎಣ್ಣ ಕರೆಕ್ಟ್ ಕೇಂಡು ಕೆಲವು ಗೆಡಿ ಪುಡಾದು ಐನು ಸಮ ಕೆಬಿ ಕೊಡ್ತಾರತ್ತ ಅಕಲ, ಕೆಲವು ಕೆಬಿ ಪುಡಾದೇ ಗೊತ್ತು. ಗರ್ನಲ್ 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 ಶಬ್ದೋಡು. ಅವು ದಾದ ಅನ್ಕೊಂಡಿದ್ವು ಅಂಡ ಕೆಲವರು ದಾದ ಅನ್ಕೊಂಡಂಡ ಈ ನಮ್ಮ ಪುಡಪ್ಪ ಅತ್ತ ಐನೇ ಸಮ ಕೆಬಿ ಕೊಡ್ದು ಕೇಣುವೆರು ಕೇಂದ್ರ ಬಲ್ಲಿ ನಮ್ಮ ನಮ್ಮ ಮಾತಿಗಪ್ಪಗ ಕೆಬಿ ಸರಿ ಇಪ್ಪುಂಡು. ಕೆಲವರು ಐನು ಪುಡಪ್ಪರ ತೂ ಕೊರ್ಪೆರಂದಾಣನೆ ಕೈ ಇಂಚಬೋದ ದಾಯ ಪೋಡ್ಯೋಡು ಹೌದಾ ನಮ್ಮ ಮೇಳುಬೂರ್ನ ಇಜ್ಜತ್ತ ಶಬ್ದ ಮಾತ್ರ ಅತ್ತ. ಸಾಹೇಬರ್ನ ಕೈಟು ಮುನಿ ಗರ್ನಲ್ ಪುಡಾದುನ ಇತ್ನೆಟ. ಅಯ್ಯೋ ಪುಡಾತನ ಅವು ಮತ್ತೆ ನಮ್ಮ ಕೇಣೆರೆ ಬಂಡ್ರೆ ಬಳ್ಳಿ ದಾಯಗಂದ ಏನ ಮಕ್ಕ ನಮಕ್ ದಾದನ ವ್ಯತ್ಯಾಸ ಅಂಡ ಏರ್ಲ ಕೊರ್ಪುಜಿ. ಸರಕಾರ ಬಿಡಿ ಪುಡಾದಿನ ಗಿಣಿ ಮುಟ್ಟ ದಾದನ ಕೊಡ್ತಿರಂದಿರ್ನ ರೆಕಾರ್ಡ್ ಉಂಡ ಇಜ್ಜತಿ ರೆಕಾರ್ಡ್ ಇಜ್ಜಿ ಬೇಡಿ ಬುಡಾತು ಸೈತ್ಯಂದಣ ಓಯಂದೆ ಲೆಕ್ಕೋ. ಅತ್ತೆ ರೆಕಾರ್ಡ್ ಬಂಡ ನಿಕಲ್ನದಲ್ಲ ಸಂಘ ಯೂನಿಯನ್ ದಾಲ. ಪಂಚಾಯ್ತಿ ಅಣಿತ್ತೆ ಮಲ್ತದೆ. ಅಂದ. ಏನಿತ್ತೆ ಜವನಿರಿ ನೀರ್ತ ಬೇಲೆಗಿದ್ದಿತ್ತೆ ಅಕಲ್ನ ಸಂಬಳಡೆ ಒಂಚೂರು ದೆತ್ತದು ಅಕಲ ಇನ್ಸೂರ್ ಮಲ್ಪಾವೆ ಇಲ್ಲಾಳ ಮತ್ತ ಐತೆ. ದೀಪಾವಳಿ ಬೊರ್ತು, ದೀಪಾವಳಿ ಬೊರ್ತು ಬಣ್ಣಗ ಈ ಪಟಾಕಿ ಮತ್ತ ಕಣಪ್ಪೇರು ತಲ್ಪ ಮಾರ್ಕೆಟ್ ರೋಡ್ದು ಮತ್ತ ಅವು ನಿಜವಾದ ಶಿವಕಾಶಿಡ್ದೆ ಕಣಪುಣಿ ದುಂಬು ಎಣ್ಣ ಇಲ್ಲಾಲ್ದಿಂದ ಮುಲ್ಪಾಡ್ದು ಶುರುವಾಂಡ ಆ ತರೆ ಮುಟ್ಟ ಪಟಾಕಿ ಅತ್ತ ಎಂಕಳೆ ಮಲ್ಪುಣೆ ಎಂಕಳೆ ಕೊರ್ಪುಣೆ. ಮುಲ್ಪ ಪೂರ ಪಟಾಕಿಯೇ. ಮೂಳು ಪೂರ ಪಟಾಕಿ ಬಿಡ್ಪುಣೆ ಹೆಚ್ಚ ಒಂದು ಪಟಾಕಿ ಮಲ್ಪುಣೆ ಹೆಚ್ಚ. ಆಂಡ ಇತ್ತೆ ದಾದ ಅಂದ್ಕೊಂಡು ಎಂಗ್ಲೆ ಪರ್ಮಿಷನ್ ಇಜ್ಜಿ ಆಯ್ತಾ ಬಂಗ ಇರುಗುಂಡು ಲೈಸೆನ್ಸ್ ಇತ್ತಂಡಲ ಪಟಾಕಿ ಲೆಕ್ಕೊಡ್ದು ಹೆಚ್ಚು ಮಲ್ತಿ ಬಿಟ್ಟಿಗೆ ಬತ್ತದ ಮುಳು ಸೀಸ್ ಮಲ್ತದ ಆಂಡ್. ಅವೇ ನಮ್ಮ ನಮ್ಮ ಊರುಡಂತೆ ತಿಕ್ಕೊಂಡು ಮುಲ್ಪ ಪ್ರತಿಯೊಂಜಿ ಅಂಗಡಿ ಪಟಾಕಿ ತಿಕ್ಕೊಂಡಿತ್ತು ಇತ್ತೆಜ್ಜಿ. ಇತ್ತ ಬಾರಿ ಕಮ್ಮಿ ಇತ್ತೆಜ್ಜಿ, ಆತು. ಇತ್ತೆಜ್ಜಿ. ಅಂಚ ತಾವು ಬೇಲೆ ಡೇಂಜರ್ ಅತ್ತ. ಅವಳ ಕರೆಂಟ್ದ ಬೇಲೆಲ್ಲ ಡೇಂಜರೇ. ದಾಗಿಂದ ಪೂರಾ ಗೊತ್ತುಂಡು ಬಂಡ ದಾಯ ಸುಚ್ಚಿ ಕೈ ವಾಡಿ ಅಂದಾಂಡ ಪೋಯಿ. ಪೋಯಿ ಪೋಯಿ. ಅಂಚನೆ ಪಟಾಕಿ ತೂ ಕೊರ್ರೆ ಗೊತ್ತು ಬೋಡು, ಜಾಗ್ರತೆ ಬೋಡು, ಉಜ್ಜಿಂದಂಡ ಆಯ್ ಪೋಪಿ. ಪೋಪೆ ಪೋಪೆ. ಅಂಚ ಅದು. ಅವು ಈಜಿನ ಪಚ್ಚೆ ಪಟಾಕಿ ಬೈದೆನ್ಗೆ ಈ ಸರ್ತಿ? ಓ. ಪಚ್ಚೆ ಪಟಾಕಿ. ಪಚ್ಚೆ ಪಟಾಕಿ ಮಲ್ಪೊಡು. ದಯ ಬಂಡ ಕಲ್ಲರ್ ಇಂಟ್ರೆಸ್ಟ್ ಕೆಲವರಿಗೆ ಮರ್ಲವು. ಕಲ್ಲರ? ಕಲ್ಲರ್ ಆತಿ ಕಲ್ಲರ್. ಅಟ್ ಐಟ್ ಇಂಚಿನ. ನಮ್ಮ ಬೇತೆ ಎಂಕ್ಲೇನ ಪರ್ಬದಪ್ಪಗೆ ಎಂಕ್ಲು ಪಚ್ಚೆ ಲಾಡು ಮಲ್ಪು ಜನ ಅಂಚೆಲೆತ್ತು ಪಚ್ಚೆ ಲಾಡು ಮಲ್ಪು ಎಂಕ್ಲು ಕೇರಳಡು ಮತ್ತೆ. ಅಂಚ? ಅಂದು ಅವು ಪಂಡ ಅಕ್ಲೆ ಅಕ್ಲೆಗ್ ಕಲ್ಲರ್ ಚಾಯ್ಸ್ ಮತ್ತೆ ಇತ್ತೆ. ಯಾನ್ ನಿನ್ನೆ ಪಚ್ಚೆ ಪಟಾಕಿ ಬಂಡ ಕೈಗೆ ಕೆಮಿಕಲ್ ಇಜ್ಜಿ, ಪರ್ಮಳ ಇಜ್ಜಿ ಬಣ್ಣದು. ಏ, ಪರಿಮಳ ಇಜ್ಜಿನಲ್ಲ, ಬುಡಾವನು ಬುಡಾವುಂಡಿ. ಓ, ಅಂದ. ಪರಿಮಳಡು ಬುಡಾವನ್ ಅತ್ತವು. ಹಾ, ಹಾ. ಪರಿಮಳಡು ಸಾವಳಜ್ಜಿ. ಇತ್ತೆ ನಮ್ಮ ಗಲೀಜಿ ತಿಂದಿನ ನಮ್ಮ ಒಂದು ಪರಿಮಳ ಹೊಲ್ತು ನರಕನೆ ಅತ್ತ. ಅಂಚನೆ ಐಕ್ ಬೊಡ್ಚಂದಿನ ಪಾಟುಂಡು ಅಡೆ. ಓ, ಅಂಚ. ಎಂಕುಲು ದುಂಬುಡು ದಿಂಚ ಬೆಡಿ ಸಾಯ್ಬೇರಂದೆ ಪನ್ಪಂದೆ ಬೆಡಿ ಭೋಜಣ್ಣೆ ಎಂದೇರ್ಲ ಮಣಪೇರ ಉಂಡ ಉಂಡ ಅಲ್ಪ ಉಂಡ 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 ಇಜ್ಜಾತ ಆ ಒತ್ತೊಣೋಡು. ಅವಂದ ಅವಂದ. ದುಂಬುಡು ದಿಂಚಲ ಅವು ಎಂಕ್ಲೇನ ಒಂಜಿ ವೃತ್ತಿ. ಅಂಚಾತ್ ಎಂಕ್ಲು ಕ್ರಮೋಟು ಪೋದು ಮಲ್ಪುವ. ಬೊಕೊಂಜಿನ ಅಂದಕೆಂಡ ಎಂಕ್ಲು ಒಟ್ಟು ಪೋದು ಮಲ್ಪುನ ಕ್ರಮಜ್ಜಿ. ಇತ್ತೆ ಒಂಜಿ ದೇವಸ್ಥಾನಡು ಬಲಿ ಆಪುಂಡು. ಇರ ಪುತ್ತೂರು ದೇವಸ್ಥಾನಡು ಒಂಜಿ ಬಲಿ ಆಪುಂಡು ಇಂದಾಂಡ ಅಕ್ಲು ದೇಬೆರನ they ಅಕ್ಲನ ದೇವೆರುಂಡತ್ತ ಅಕ್ಲನ ದೇಬೆರನ ಪೂರ ಆದ್ ಆರತಿ ಆದ್ ಈ ಆರತಿನ ನಮಡ ಕಂತು ಕೊರ್ಪೇರು. ಆ ಆರತಿದೇ ಅಲ್ಪ ಬೆಡಿ ಬುಡ ಪೋಡು ಸುರುಟು. ಅಂದ. ಐಟ್ ಅವು ಪಂಡ ಅಕ್ಲ ಕ್ರಮ. ಐಟ್ ಬೊತ್ತಾಯಿಂದಾಂಡ ದಾಳ ಏರೆಗಳ ತೊಂದರೆ ಆಪುಜಿ, ಇಣಿ ಮುಟ್ಟ ದಾಳ ತೊಂದರೆ ಆತಿಜಿ. ಅವರ ಬಲ್ಲಿ. ಕುಂಬಳೆ ಬೆಡಿಲ ಅಂಚನೆ, ಪುತ್ತೂರು ಬೆಡಿಲ ಅಂಚನೆ. ಎಂಕ್ಲು ಉಡುಪಿ ಇಂಚಿಗೆ ಪೋಪ, ಎಂಕ್ಲು ಪೋಂದಿನ ಊರಿಜ್ಜಿ ಸುಬ್ರಹ್ಮಣ್ಯ. ಈ ಬೆಡಿಟ್ ಓವು ಬೆಡಿ ಮಲ್ಲ, ಕುಂಬಳೆದಾನ ಪುತ್ತೂರ್ದ? ಕುಂಬಳೆ ಬಡಿ ಸುಮಾರು ಫೇಮಸ್ ಬಂಡ ಕುಂಬಳೆ ಬೆಡಿ ಐತಿನಿ. ಇತ್ತೆ ಅಲ್ಪ ಅಲ್ಪ ಬೆಡಿ ಮಲ್ಪ ಇರ್ದ. ಆತು ಈರ್ಡ ಆತು ಮಲ್ಲ ಬೆಡಿ ಉಂಡ. ಬೆಡಿ ಎಂಕ್ಲು ತರ್ಪಾವತ್ತ ನಮ್ಮಡೆ ಇಜ್ಜಿನ. ಇತ್ತೆ ಮಾತೆಲ್ಲ ಮಾತ ಬೇಳೆ ಅಕ್ಕಳ ಜನ ಇತ್ತದ ಮಲ್ಪುಣ. ಬೇತೆ ಬೇತೆ ಅಲ್ಪಡ್ದು ಜನ ತರ್ಪಾತ ದಣ ಮಲ್ಪುಣಪ್ಪ. ಇತ್ತೆ ಹೊಸ ಹೊಸತ್ತೆ ಅವಡು ಜನಕುಳಿಗೆ. ಅಂದ. ದುಂಬುದ ಮಾತ ಆಪುಜಿ. ದುಂಬು ಉಚ್ಚು ಪಟಾಕಿ ಇಂದ ಇತ್ತುಂಡು. ಉಚ್ಚು ಗೊತ್ತು? ಆ ಒಂಚ ಬತ್ತು ಮಿತ್ತು. ಅಂದ ಅಂದ ಅಂದ. ಅವು ಇತ್ತು ಉಂಡು, ಅವು ಇಚ್ಚಿ ಸುರು ಸುರು ಕಡ್ಡಿ ಇತ್ತೆಲ್ಲ ಉಂಡು. ತೆರಂಟೆ. ತೇರಂಟೆ ಪಟಾಕಿಲ ಇತ್ತೆಲ್ಲ ಉಂಡು. ಅವು ಅತ್ತಂದೆ ನಮ್ಮ ಒಂದು ಉಂಡು ಎಂಚಿನವು. ಮುಂಚಿ ಪಟಾಕಿ. ಅತ್ತೆ ಪಣ ನೆಲ ಚಕ್ರ. ಹಾ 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 ನೆಲ ಚಕ್ರ ಅಂಚಿನ ಉಂಡು, ಓಳೆ ಪಟಾಕಿ ಉಂಡು. ಓಳೆ ಪಟಾಕಿದ ಬೇಲೆ ಎತ್ತುಂಡು. ಓಳೆ ಪಟಾಕಿ ಒಂದು 5 ರೂಪಾಯಿ ಕೊಡ್ಲಿ ಅಂದ್ಕೊಂಡ ಬಾರಿ ಬಾತಿರ್ಬೇರತ್ತ. ಆ ಒಲಿಟೈನ್ ಕಟ್ಟೊಡ್ಚ ಐತ ನಡುಕು ಮರ್ದಿಂಜ ಹೊಡ್ಚ ಐಕೆ ಬತ್ತಿ ಮಾಡೋಡ್ಚ ಬೇಳೆ ಸುಮಾರು ಉಂಡು. ಅಂದ್ರೆ ಜನಕ್ಕೂ ಆಲೋಚನೆ ಉಂಟು. ಕೆಲವು ಸಾರಿ 5 ರೂಪಾಯಿಂದ ಬಂಡಿ ಬಟ್ಟಿಗೆ ಬಾರಿ ಬಾತಿರ್ಬೇಕು ಅಕಲಿಗೆ ಐತ ಬೇಲೆ ಗೊತ್ತು. ಮಾಲೆ ಬಿಡ್ಬಾರ ಇರು. ಏರು? ಮಾಲೆ, ಮಾಲೆ ಪಟಾಕಿ. ಮಾಲೆ ಬುಡ್ಪುಣಿ ಆನತ್ತು ಮಾಲೆ ಮಲ್ತು ಕೊರ್ಪುಣಿ. ಅವು ಇತ್ತು ಎಂಕ್ಲು ಶಿವಕಾಶಿ ಹಿಡ್ದು ಪಂಡಂಡ ಅವು ಏತು ಸಾರದ ಬೋಡು ಏತು ಸಾರ ಅವು ಪಂಡ ಬೀಡಿ ಪಟಾಕಿ ಇದ್ದಲ್ಲ ಕಣ, ಬೀಡಿ ಪಟಾಕಿ ಇರ್ತುಂಡ. ಇರ್ಲ ಕಣಪಿನಿ ಶಿವಕಾಶಿ ಹಿಡ್ದೆ. ಇತ್ತೆ ಕಣಪುಣಿ ದುಂಬ ಎಂಕ್ಲು ಮುಲ್ಪಣಿ ಮಲ್ತು ಅಂತ. ಒಂಜಿ ಏರ ಒಂಜಿ ಗಟ್ಟಿ ಪಾಡ್ದು ಗರ್ನಲ್ ಬುಡೊಂದಿತ್ತೇರು ಮದ್ಮೇಕ್. ಈ ಜೋಕುಲು ಬತ್ತದ ಪೂರ ಅಕಲೆ ಬಣ್ಣತಿ ಈರು ಬಾರಿ ಸೋಕುಡು ಗರ್ನಲ್ ಬಿಡ್ಬಾರು. ಈ ಬಲತ್ತ ಕೈಟ್ ಬಿಡ್ಬಾರತ, ಈ ದತ್ತ ಕೈಟ್ ಬಿಡ್ರೆ ಗೊತ್ತುಂಡ ಅವನದು. ಒಂದಿ ಆ ಜನ ಪರ್ತಿನ ಅಮಲುಡು ಇಂಜಿನ ಅವನದು ಬಲತ್ತ ಕೈಟ್ ಸೂ ಬತ್ತೊನ್ನಿ, ದತ್ತ ಕೈಟ್ ಗರ್ನಲ್ ಬತ್ತೊನ್ನಿ. ದಕ್ಕಿನಿ ಸೂನ್ ಗರ್ನಲ್ ಬುಡೈನಿ ಕೈಟ್ ತುಲೆ ಮೊಕಲೆಗ್ ಬುಡಂದೆ ಗೊತ್ತುಪ್ಪನಕಲೆ ಅಂಕರ ತುಲೆ ಮೊಕಲೆ. అయితే ಎನ್ನ ಒಂಜಿ ಪಾತೆರ ಉಂಡು. ಕೆಲವರು ಎಲ್ಲೋಡು ದಿಂಚನೆ ಎಡತ್ತ ಕೈನೇ ಮಾತಾ ಕೆಲಸ ಯೂಸ್ ಮಲ್ಪುವೆರ್. ಅಕ್ಕಲೆಗೆ ಎಡತ್ತ ಕೈಟ್ ದಕ್ಕರೆ ಬಲ ಇಕ್ಕುಂಡು. ಬಲತ್ತ ಕೈಟ್ ಏರ್ ಮಲ್ಪುವೆ ಆಗ ಆಪುಜಿ. ಕೈಟ್ ಬುಡಂಡತಿ. ಬಲತ್ತ ಕೈಟೇ ಮಲ್ಪುಡೆ. ಬೊಕ್ಕ ಸೀದಾ ಆಸ್ಪತ್ರೆ ಕೊಂಡಿನಿ. ಅತ್ ಬೊಕ್ಕ ಆಸ್ಪತ್ರೆಗೆ ಕೊಂಡು ಬೊಕ್ಕ ಓಡೆ ತಮ್ಮಂದೊಣ ಚೂಕೊಣೇರ ಆಪುಂಡ. ದೇವರನ್ನ ಎದುರು ಉಂತಾದ್ ಎಂಕ್ಲೆಗ್ ಒಂಜಿ ಪ್ರಾರ್ಥನೆ ಮಲ್ತದು ಆ ಪುರ್ಸದ ಫ್ರೂಟ್ಸ್ ಮತ್ತ ಉಂಡತ್ತ. ಅಂದ. ಅಪ್ಪುಲು ಅವು ಒಂದು ಮತ್ತ ಐನು ಮತ್ತ ಒಟ್ಟು ಒಂಜಿ ಬಾರೆ ದೀರಿಟ್ಟು ಕೊರ್ನಾಗ ಅಪ್ಪ ಮನಸ್ಸು ದಿಂಜಿದು ಬರ್ಪುಂಡು. ಛೇ, ಯಾನ್ ಏರೋ ಯಾನೋ ಒಂಜಿ the ಬೇತೆ ಧರ್ಮಡು ಪುಟ್ಟುದೆ ಎಣ್ಣನು ಮುಲ್ಪ ಅಕ್ಕಲ್ನ ದೇವರನ್ನ ಎದುರು ಉಂತಾದ್ ಪ್ರಸಾದ ಕೊರ್ಪೆರತ್ತ. ಆ ಪ್ರಸಾದ ದೆತೊಂಡಾಗ ಆಪುಂಡು, ಛೇ ಎನ್ನ ಇನಿತ ಕಾಸು ಬುಡುಕ ಮುಲ್ಪ ಪೊರ್ಚಿ ಪಂಡುದು. ಆನ ಮನಸ್ಸಿಗೆ ಅಕ್ಲಿಗೆ ಕಾಸು ಕೊರ್ನಾಗ ಬೊಕ್ಕ ಮನಸ್ಸಿಗೆ ಆಪುಂಡು. ಅಕ್ಕಲು ಮಾತ ಒಟ್ಟು ಮಲ್ತು ಕೊರ್ಪುಣತ್ತ. ಬೊಕ್ಕ ಒಂಜಿ ಯಾನ್ ಕೊನೆಯಿನ ಸಾಮಾನ್ದ ಕಾಸಾನ್ಲ ಬೋಡತ್ತ. ಬೋಡತ್ತ. ಅಂಚ ಪಂಡುದು ಆ ಕಾಸು ದೆತ್ತೊಂದು ಯಾನ್ ಪೋಪೆ. ಬೊಕ್ಕ ಒಂಜಿ ಎಂಚಿನ ವರ್ಷಕ್ಕೂ ಒಂಜಿ ದೇವಸ್ಥಾನ ಯಾನ್ ಪುದರ್ ಪಣಪುಜಿ. ಆ, ಆ, ಪುದರ್ ಕೇಣೇರ್ಲ ಮಲ್ಲಿ, ವಲ್ಲಿ. ದಾಯೆಗಂದ್ರೆ ಮಲ್ಲಿ, ಮಲ್ಲಿ. ಯಾಪಲ ನಮ್ಮ ಪುದರ್ ಪಂಡದು ಮಲ್ಲ ಜನ ಆಯರವಲ್ಲಿ. ಅಂದ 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 ಅಂದ. ನಮ್ಮ ದಾನ ಧರ್ಮ ಮಲ್ತಿನ ಬೇತೆಗಲೆ ಬೊಕ್ಕ ಗೊತ್ತಾಗಲ್ಲ. ಎಡ ಬಲತ ಕೈಟ್ ಕೊರ್ನ ಎಡತ ಕೈ ಗೊತ್ತಾಯಿರಲಿ. ಅಂಚ ಯಾನ್ ವರ್ಷಕ್ಕೂ ಒಂಜಿ ದಿನ ಒಂಜಿ ದೇವಸ್ಥಾನದ ನಮ್ಮ ಓವುಲ ದೆತೊಣುಜ ಅಲ್ಪ ಎಂಚಿನ ಮತ ಪಟಾಕಿ ಓಡು ಪೂರ ಇರು. ಪೂರ ನಮ್ಮ ಕೊರ್ದು ಕೈ ಮುಗಿದು ಬರ್ಪಣೆ. ಅದು ನನ್ನ ನನ್ನ ದುಂಬಕ್ ನಿಕಲ್ನ ವೃತ್ತಿಗೊಂದು. ದುಂಬಗ ಅಂಚತ್ತು ಇತ್ತೆ ಎಂಚಿನಾತ್ರ ಗೊತ್ತುಂಡು. ಇತ್ತೆ ಮತ್ತ ದುಂಬುದ ಅಕ್ಳು ಮತ್ತ ಈ ಮಾತ ಗೌರವ ಕೊರ್ಪುಣ ಮಾತ ಇತ್ತನು. ಇತ್ತ ಜವನಿಯರಿಗೆ ಗೌರವ ಕೊರಿಯರಿಗೆ ಗೊತ್ತುಜ್ಜಿ ಮತ್ತರ ಸಾಹೇಬರೇ. ಇತ್ತ ಪನ್ಪ ನಿಕ್ಲ ಚಾ ಬರ್ತಾರ ನೀರು ಬರ್ತಾರ ಕೇಳು ಜನ ಇಚ್ಚಿ ಪಟಾಕಿ ಬಿಡ್ಲೆ ಒತ್ತಿ ಒತ್ತಿ ಪೊಪ್ಪೆ ರೋಟಿಯಲ್ಲಿ ಆಂಡು ಅಲ್ಪಾಂಡು ಕುಲ್ಲಿ ಲಕ್ಕೆ ಒಂದುವೆ ತೈಪಂಡು ಅಕಲ ಮನಸ್ಸಿನ ಕಾಸು ಕೊರಪೇನು ಕಾಸತ್ತು ಕಾಸು ಬೊಕ್ಕ ಫಸ್ಟ್ ಹೆಂಚಿನ ಅಂದಕೇಂಡ ನಮ್ಮ ಗೌರವ ಆ ಗೌರವದ ಬೊಕ್ಕ ಆಯ ಬೆಂದಿನ ಪಡಿ ಬೆಂದು ಪಡಿ ಬಂಟ ಕಾಸು ಅವು ಪೋಡು ಜನಕ್ಕಳು ಐನು ಮತ ಅತ್ತತ್ತು. ಇತ್ತ ಹಿರಿಯಾಕಳು ನಿಕ್ಲೇನ ಪನೋಡು ನಿಕ್ಲೆ ಯಾನ್ ಹಿರಿಯಾಗ ದಾಯ ಅನ್ಬಿಡೆ ಅಲ್ಪ ಅಂದ್ಕೊಂಡ ನಿಕ್ಲೇನ ಮೆಂಬರ್ ಏರೋ ಸ್ಪೋರ್ಟ್ಸ್ ಕ್ಲಬ್ ಆಕಳ ಮತ ಪನೋಡು ಪೂರ ಪಂಡೇರು. ಬಾರಿ ಅಭಿಮಾನ ಉಂಡಿರ್ ಅಂದ ಮರನಿ ನಮ್ಮ ಮಗಲ್ ಹಿಂಗ ದುಬೈಲ ಸಂಗ ಅಲ್ಲ ಆಹಾ ಅವಳು ಪೂರ ಪಟಾಕಿ ಜತಿ ಪೂರ ಈ ಲೈಟ್ ಇಡು ಲೇಸರ್ ಇಡು ಗುಬ್ಬಿರು ಪಟಾಕಿ ಬಿಡ ಇನ್ನೊಂದು ಶಬ್ದ ಬರ್ಬಂಡು ಏತು ಮಲ್ಲ ಶಬ್ದ ಅಂಡ ವಿಷಯ ಇಂಚಿನ ಪಂಡ ನಮ್ಮ ದೇಶ ಅತ್ತತ್ತ ನಮ್ಮ ದೇಶ ಆ ದೇಶೋಡು ನಮ್ಮ ಪಟಾಕಿ ಬುಡೋಳ್ಯ ಇಜ್ಜ ಅಂದ್ ನಮಕ್ ತನಗೆ ಗೊತ್ತ ಅಲ್ಪ ಚೆಂಡೆ ಬಟ್ಟಾರೆ ಬಿಟ್ಟು ಪೂಜಾರಿಗೆ ಮೊಕ ನೇನು ಬುಡಾಯರ ಬಿಡುವೇರ ಅತ್ತು, ಅಲ್ತ ನಮ್ಮ ಇತ್ತೆ ಆತಿನ ನಮ್ಮ ದೇಶಕ್ಕೆ 2 ವರ್ಷ ಇಡ್ಬೇಕ ನಮ್ಮ ದೇಶ ಬರ್ಕೊಂಡವು ಎಂಚಿನ ಅವು ಪೂರ ಲೈಟ್ ಇಡು ಪಟಾಕಿ ಬಿಡ್ಬಿನ ಬುಡಾಡಪ್ಪ ಜನಕ್ಕಳು ಇಂದ ಎಂಕ್ ಇಜ್ಜಿಯಿಂದ ನಮ್ಮ ಎಣ್ಣೆರ ಬಲ್ಲಿ ಹೊಸ ಹೊಸತ್ತು ಬರಾಡು ಅಂಡ್ ಐಟ್ಲ ನಮ್ಮ ಬೆನ್ಕ ಇದಡೆ ஒரு குடிக்கோங்க தாடி ಏರು ಬಿಡದಿಯಾ ಮುಡಿ ಅಲ್ಲು ಬಾಜಲು ಅದನ್ನ ಮನ್ಪೇರು ಎಂಕ್ಲ ಹೆಚ್ಚಾದ ಮಲ್ಪು ಥಮ್ಸ್ ಅಪ್ ಅವು thumbs up thumbs up ಇನ್ನು ಸ್ಟಾಲ್ the ಲೆಕ್ಕ ತೋಜುಂಡ Thums up Thums up ಅತ್ತು ಲಿಂಬುದ ದಾಡಾಣ ಮಲ್ಪೊಳ ನಿಕುಲ್ ಕಲೀಲ ಬರ್ಪು ಜರತೆ ಚೆಕ್ ಕಲಿ ಬರ್ಪ ಏ ಅವು ಮತ್ತೆ ಎಂಕ್ಲೆ ಹರಾಮು ಈಚಿ ಕಲಿ ಬರ್ಪೇರು ಎಂಕ್ಲೆಗ ಹರಾಮ್ ಎಂಕ್ಲೆ ಬರ್ಪುಜ ಕೆಲವು ಮತ್ತೆ ಇತ್ತದೆ ಜಾವ ನೇರು ಬರ್ಪೇರು ಪರ್ಪುಣೆಕ್ ನಮಗ್ ದಾಲ್ ತೊಂದರೆ ಪರ್ದು ಬೊಕ್ಕೋರಿಯಾಗ ತೊಂದರೆಗಳು ಉಡ್ಚಿಂದ ಆತೆ ಓಕೆ ಫ್ರಿಜ್ ಎಂಚಿನ ಉಂಡು ಕಂಡ್ರೆ ಮನ್ಲೆ ಫ್ರಿಜ್ ಇಜ್ಜಿನ ಬೊಕ್ಕ ಫ್ರಿಜ್ಜಿನೇ ಕಣೋಡು ಅಲ್ಪಾರ್ದು ಶೋರೂಮ್ ಉಡ್ದು ಏನು ಮುರಣಿ ವಿಟ್ಲ ಕೊಂಚ ಪೋ ಪಟ್ಟಕ್ಕೆ ಒಂದು ನೆಕ್ ಬೆಡಿ ಒತ್ತೊಂದು ಬೋತಿತ್ತೇನೆ ಬೆಡಿ ಬುಡಿಯರ ಅಂದಾಣ ಗ್ಯಾಣ ಬುಡಿಯರ ತೂ ಇಂಚ ಕೊರೊಂದುಲ್ಲೆ ಆ ಪಿರಾವ್ ರಡ್ಡು ಜಾವಣ ಇರಬತ್ತದ ಐತನೆ ಪಟ್ಟ ಇತ್ತೊಂದುಲ್ಲೆ ಸೆಲ್ಫಿಗೆ ಎಪ್ಪುವೆರ ಸೆಲ್ಫಿದೆ ಇತ್ತೆ ಮಿತ್ತು ಪೋಯ್ ಬಕ್ಕ ಓ ಬೆಡಿಲ ಮಿತ್ತು ಪೋಂಡು ಅನ್ಕ ಐನು ಬಜಿ ಕಣ್ಣಿಡ್ತು వచ్చ ಮುಕ್ಕಳು ಈ ಮೊಬೈಲ್ ಇಂಚ ಒತ್ತ ತೂಪುಣಿ ಅವು ತೆತ್ತು ಮೇಲ್ಗೆ ಬುರ್ನಾನ ಮೇ ನೆಟ್ಟೆ ಒಪ್ಪಿ ಅವು ತೀರ್ತು ಪಾಡ್ಪುಣ ಮೇ ತೋಜು ಮೇ ಮರಣಿ ರಾಕೆಟ್ ಬರುದು ಇಲ್ಲಿ ಬೋಂಡತಿ ಪುರ ಅವು ಕೆಲವು ಮತ್ತೆ ದುಮ್ಮು ಮತ್ತೆ ಗುಡ್ಡೆಡ್ ಬಿಡು ಅಂತಾರೆ ಇತ್ತೆ ಮುಕ್ಕಳು ಜನಕ್ಕಳು ಎಂಚಿನ ಪೇಂಟೆಡ್ ಬಿಡ್ಬಂಡು ಪೇಂಟೆಡ್ ಅವಳ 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 ಇಲ್ಲತ್ತ ಇಲ್ಲತ್ತ ಬೊಕ್ಕ ಓಡು ಪೋಯರ ಜಾಗ ಬಿಡ್ಚ ರಾಕೆಟ್ ಗಾಡು ನಿಜ ರಾಕೆಟ್ ಬಿಡ್ಪುಂಡಲ್ಲ ಅಂತ ಜಾಗ ಬಿಡ್ಚ ಗುಡ್ಡೆಡ್ ಗುಂಡ ಏರ್ಲ ತೂಪುಜೇರು ಪೇಂಟೆಡ್ ಉಂಡ ಪೂರ ತೂಪೇರತಿ ಪೂರ ತೂಪೇರಂದು ಆ ಪೂರ ಇಲ್ಲಡೆ ಪೂರ್ಣ ಪೂರ ಜನ ಒಟ್ಟು ಪೋಪುಜೇರಾ ಅವಳು ನಮ್ಮ ಆಲೋಚನೆ ಉಂಟು ಪಾತಿರ್ ನಾಗ ಭಯಂಕರ ಒಟ್ಟು ಪಾತಿರ್ನ ಅತ್ತೆ ಅಂಚಿನ ಮತ ಉಂಡು ಕೆಲವರು ಎಂಚಿನ ಅಂದಕೇಂಡ ಪಟಾಕಿದ ಈ ಜವಣೇರ್ನ ಪಾತಿರ್ ಪೆಟ್ಟಿಗೆ ಇರ್ನ ಸೌಂಡ್ ಕಮ್ಮಿ ಸೌಂಡ್ ಕಮ್ಮಿ ಸೌಂಡ್ ಕಮ್ಮಿ ಇಂದು ಎಂಚಿನ ಸೌಂಡ್ ಕಮ್ಮಿ ಸೌಂಡ್ ಬೋಡ್ತಿನ ಆತುಂಡು ಅಂಡ್ ಮುಕ್ಕಳಿಗೆ ಕೆಬಿ ಬುಡ ಅದನ್ನು ಇಂಚ ದಾಯಕಿಂದಕ್ಕೆ ಮಾರ್ಲಿನ ಕೆಬಿಟಿ ಉಪ್ಪುಣಿ ಮೊಬೈಲ್ the ಇಂದು ಮತ ಅಗಲು ಐತ ಇಡೇಟ್ ಪದ್ಯ ಕೇಣೊಂದು ಪೇರು ಅವತ್ತ ಸೌಂಡ್ ಕೇಣು ಜೋನ್ ಮೊಬೈಲ್ ಇಂದು ತಿಪ್ಪುಣಿ ಪದ್ಯ ಕೇಣೊಂದು ಪುಣಿ ಅತ್ತನ ಇಂಚಿನ ವಿಡಿಯೋ ತೂವೊಂದು ಇತ್ತೆ ಇತ್ತೆ ಒಂಜಿ ಕಾರ್ಯಕ್ರಮ ಇಂಚ ಪೂರ ಬಂದಾಗ ಇರ್ನ ಮಲ್ಲ ಜೋರು ಸೌಂಡ್ the ಪಟಾಕಿ ಹೋವು ಜೋರ್ ಸೌಂಡ್ ಹಾ ಒಯ್ಟ್ ಬರ್ಕೊಂಡವು ಜೋರ್ ಸೌಂಡ್ ಹೆಚ್ಚು ಕೈ ಬಾಂಬ್ ಕೈ ಬಾಂಬ್ ಕೈ ಬಾಂಬ್ ಜೋರ್ ಸೌಂಡ್ ಅವು ಲಾಸ್ಟ್ ಹಾ ಹಾ ಅಂಡಲ್ ಜನ ಪಟ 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 ಒಂದು ಮಾಲಾ ಪಟಾಕಿ ಅಂಡಲ್ ಅವು ಕೈ ಬಾಂಬ್ ಉಂಡಲ್ಲ ಕೆಲವು ಕಾರ್ಯಕ್ರಮ ಜನಕ್ಕಳು ಕೇನುಜಿ ಶಬ್ದ ಕೇನುಜಿ ಬನ್ನೊಂದುಲ್ಲೇರು ಶಬ್ದ ಕೇಣುಜಿ ದಾನ ಹೇಗೆ ಶಬ್ದ ಕೇಂಡು ಹಾ. ಆ ಕಾರ್ಯಕ್ರಮದ ಅಲ್ಪ ಡಿ ಜೆ ಪಾಡ್ದಿರತ್ತ ఆయన ಆಜಿ ಸಾರ ಆಯ್ಲೆ ಎಂಚಿನ ಇದು ಪಾಡ್ದು ಐನು ಕಮ್ಮಿ ಮಲ್ಪರ ಬನ್ನು ಅತ್ತನ ಐನು ಬಂದ್ ಮಲ್ಪರ ಅವನು ಅಪ್ಪದೊಂದು ಸಮ ಕೇಂಡು ಈ ಮಾರಿಲ್ಲ ಇಲ್ಲ ದೀಪು ನಿಮ್ಮ ಲೇಲ ಇಪ್ಪು ನಿಮ್ಮ ನೀವು ಓಡೆ ಕೇಂಡು ಇರು ಸರಿ ಬಂಡ ರಾಜಿ ಸಾವಿರ ವೋಲ್ಟ್ ಇದು ಮುಲ್ಪ ಇಂಚಿನ ವೋಲ್ಟ ಇಂಚಿನ ಆಜಿ ಸಾವಿರ ವಾಟ್ಸ್. ಅವೇ ಆ ಆಜಿ ಸಾವಿರ ವಾಟ್ಸ್ ಇದು ಆತ ಡಿಜೆ ದಕ್ಕಲು ಸೌಂಡ್ ಮಲ್ತೆರಡು ಇರ್ನ ಪಟಕಿದ ಶಬ್ದ ಒಲ್ಪ ಅವು ಮಲ್ಪಡು ನಮ್ಮ ಇರು ಪಟಕಿ ಆ ದಿನ ಪೂರ ಬೆಡಿ ಬುಡಿಯರ್ಡಲ ಮನದನಿ ಮಾತ್ರ ಕ್ಲೀನ್ ಉಪ್ಪೋಡು ದಾಲ ನಮ್ಮ ಕುಂಜಿ, ಇರ್ಲೆಕ್ಕೋಡು, ನಮ್ಮ ದಾಲ ಪರಿಸರದ ಕಲ್ನ ದಾಲ ಪ್ರಾಬ್ಲಮ್ ಉಪ್ಪರೆ ಇರ್ಲೆಕ್ಕೋಡು ಎಂಕಲು ಪಟಾಕಿ ಬುಡ್ದು ಎಂಕಲು ಅಡ್ತದು ಬೋಡು ಅಂಚತ್ತು ಅಂಚತ್ತು ನಮ್ಮ ವೈಟ್ ಖಜಾವು ಕಮ್ಮಿ ಉಂಡು ಅಂಚಿನ ಪಟಾಕಿ ಬೋಡು ನಮ್ಮ ಇರ್ನ ಅಂಜಿನ ಪ್ರಕೃತಿ ಅಂಜಿನ ಒಂಜಿ ಅತ್ತ ಪರಿಸರ ಪರಿಸರ ನೆಟ್ಟೆ ಎಂಕಲು ಈ ಸರ್ತಿ ಪೋಯಿನಿ ಹೋಯರ ಈ ಪರಿಸರ ಪರಿಸರ ಅಂದ್ ಪನ್ಪೇರು ಈ ದುಮ್ಮು ಪೂರ ಕಜಾವು ಇಜ್ಜಾಂಡ ಪ್ರಪಂಚೋಡು ಕಜಾವು ಇತ್ತಂಡು ಆ ಕಜಾವುನು ಅಡಿಪುಣಕಲ್ಲ ಇತ್ತೇರು ಇತ್ತ ಅಡಿಪುಣಕಲ್ ಕಮ್ಮಿ ಇತ್ತೆ ಕಮ್ಮಿ ಆತೇರು ಅಂಚ ಒಂದು ಇರ್ನ ಅಂಚ ಪರಿಸರ, ಅದು ನಮ್ಮ- ಗಿರಿಸರ. ನಮ್ಮ ಡೆಲ್ಲಿಡ್ ಪೂರ ದೀಪಾವಳಿ ಬನ್ನಾಗ ಪಟಾಕಿ ಪುಡಾಯಿನ ಬೊಕ್ಕ 4 ದಿನ ಅಲ್ಪ ಲೋಕನೇ ತೋಜಿಜಿಗೆ ಫುಲ್ಲು ಪುಗೆ. ಪುಗೆ ಪುಗೆ ಪುಗೆ. ಪುಗೆ ಪುಗೆ ಅವು ಪಂಡ ಎಂಚಿನ ಅಂದಕ್ಕೆ ಬಿಲ್ಡಿಂಗ್ ಜಾಸ್ತಿ ಉಂಡು ಅಪ್ಪಗ ಪುಗೆ ಓಡೆ ಪೋಪು ನೀವು ಅಂಚ ಓಡಿ ಅವೇ ಪರಿಸರ ಐಕೆ ಪಂಡಿನಿ ಎನೆ ಕಡೆ ಒಂಜಿ ಪಾತ್ರೆ ಬಂಡಿ ಜಾ ಗುಡ್ಡೆದಲ್ಪ ಅಂಚಿ ಮತ್ತ ಜಾಗಿಜ್ಜಂದ ಈ ಕಂಡದಲ್ಪ ನಡುಟು ಒಂದು ಒಂದು ಮತ್ತ ಬಿಡು ಈ ಪಾಡ್ಯಗು ಮತ್ತ ದೀಪಾವಳಿ ಪಾಡ್ಯ ಉಂಡತ್ತ ಅಪ್ಪಗ ಮುಲ್ಪ ಪಟಾಕಿ ಬಿಡ್ಬು ನಮ್ಮ ಸಿಟಿಟಿ ಪಟಾಕಿ ಬಿಡ್ಬುನ ಬೇತೆ. ಸ್ಟೈಲೇ ಬೇತೆ ಮುಲ್ಪದ ಮತ. ಹಳ್ಳಿಡ್ ಪಟಾಕಿ ಬುಡ್ಪುನ ತೀರ ಪೊರ್ಲು. ಅಕಲು ಇಲ್ಲದ ಜಾಲ್ಡ್ ಕುಲ್ಲಿಯರ್ದಾಂಡ ಜೋಕುಲು ಜವಣೇರು ಪೂರ ಕಂಡದ ಪುನಿಟ್ಟು ಪೋದು ಕುಳ್ಳೊಂದು ಪಟಾಕಿ ಬಿಡ್ಪುನ. ಅವು ಐನ ದೂರೋಡುಗುಳ್ಳೊಂದು ತೂಪುನನೇ ಪೊರ್ಲು. ಬೊಕ್ಕೊಂಜಿ ಅವೇ ಪರಿಸರ ಮಾಲಿನಿ ಮಾಲಿನಿ. ಮಾಲಿನ್ಯ ತಿಂದು ಮೈಸಾಸುರ ನಪ್ಪೆ ಮಾಲಿನ್ಯ. ಮತ್ತೆ ಈ ಶಿವಕಾಶಿ ಹಿಡಿದು ಬರ್ಪುಣತ ಪಟಾಕಿ ಕೆಲವು ಇರ್ನ ಬುಡಿದಿ ಪಟಾಕಿ ಮಲ್ಪಿಯರ್ ಅವು ಬುಡ್ಕ ಅವೇನು ಬುಡ್ದು ಬೇತೆ ಹೂವು ಅಂಡಲ ಜಾಗ ಉಂಡ ನಿಕುಲ್ ಪಟಾಕಿಗೆ ತೊನ್ನ? ಚೈನಾಡ್ದು ಬರ್ಪುಣತ್ತ. ಓ, ಚೈನಾಡ್ದು? ಬಕ್ಕ ಚೈ ಶಿವಕಾಶಿನ ಬುಡ್ನ ಚೈನಾಡ್ದು ಪಟಾಕಿ ತರ್ಪೋಣೆ. ಎಡ್ಡೆ ಉಪ್ಪುಂಡ? ಅವು ಎಂಚಿನ ಅಂದ ಪಂಡ ಗ್ಯಾರಂಟಿ ಇಜ್ಜಿ. ಯಾಕಂದ್ರೆ ಯಾಪ ಪುಡೌಂಡು, ಆ ಪೊರ್ತು ಪುಡೌಂಡು ಒಂದು ಏರಿಯಾಗಳ ಗೊತ್ತುಪ್ಪುಜಿ. ಕೆಲವು ಪುಡೌಂಡಲ ಇಜ್ಜಿ, ಅವಳ ಗೊತ್ತುಜ್ಜಿ. ಅಂಡ ನಮಕ್ ಎಂಚಿನ ಅಂದಕೆಂಡ ನಮ್ಮ ಚೈನಾ ಅಂದ ಬಂಡಿ ಬೆಟ್ಟಿಗೆ ಅಲ್ಪದ ಐಟಮ್ ಎಡ್ಡೆ ಉಂಡು ಉಂದು. ಪಂಡ ಇನಿ ಸೂಕೊರ್ಂಡ ಎಲ್ಲೆ ಪುಡೌಂಡು. ಆ, ಪಂಡ ಗ್ಯಾರಂಟಿ ಇಜ್ಜಿ. ಪೊಟ್ಟು, ಪೊಟ್ಟು. ಮಾತೆಗಳ ಪೊಟ್ಟೆವು. ಅವೇ ಯಾನಿತೆ ಎನ್ನುನು ನಮ್ಮ ಕಾರ್ಯಕ್ರಮ ಏ ಪದೀಕ ನನ್ಲ ಡೇಟ್ ಫಿಕ್ಸ್ ಆತಜಿ. ಐಕ್ ಡೇಟ್ ಆತಜಿ. ಅವು ಪಂಡ ತಾರೀಕ್ ಈತನೆಟ್ಟ ಐಕ್ ಒಂಜಿ ಕರೆಕ್ಟ್ ಆತಜಿ. ಅದೇ ಭೋಜ ಶೆಟ್ಟಿ ಇದೆ ತರೆ ಸಮಜ್ಜಿ. ಈ ರೀತಿ ಮಾತ ವಾಟ್ರ್ ಕೊರಿಯರ್ ಮರ್ರೆ ಇತ್ತೆ ಪನ್ಪರ ಐತ ಡೇಟ್ ಫಿಕ್ಸ್ ಆತಜಿ. ತರೆ ಸಮಜ್ಜಿ ಇರಿಗೆ ಬೇಳೆ ಚಂದ್ರಕ್ಕೆ ಯಾರು ಮುಲ್ಪ ಕುಳ್ಳದು ಪಾತೆರ ಪೈನ. ಅಂಚಾತ್ ಅಂಚಾತ್. ಎಂಚಿನ ಮರ್ಲೆಲೆಗ್ ಪಾತೆರುವರೆ ಬೊಕ್ಕಡೆ ದಿನ. ಅಧ್ಯಕ್ಷರು ಯಾನ್. ನೇ ಅಧ್ಯಕ್ಷ ಅವಡ ಅಧ್ಯಕ್ಷ ಅಧ್ಯಕ್ಷ ಆತಿಜಾರ ಐತೆ ಇರು ಪಂಡರ. ಅಧ್ಯಕ್ಷ ಆತೆ, ನನ್ನ ಪ್ರಮಾಣ ವಚನ ಆತಜಿ. ಇರು ಪ್ರಮಾಣ ವಚನ ಮಲ್ಪ್ಲೆ, ಮರಣ ವಚನ ಮಲ್ಪ್ಲೆ. ಎಂಕ ಅಗತ್ಯಜಿ. ಇರು ಲಕ್ಕದ ಪೋಲೇರ ಇರ ಡೇಟ್ ಫಿಕ್ಸ್ ಆಯ್ಬೇಕು. ಮೇಲೆ ಯಾಳು ಪೊಕ್ಕಡಿಜಿನ ಒಂಜರ ಗಂಟೆ ಪಾತೇರ್ದು ಮುಲ್ಪ ಕುಳ್ಳಿಲಿ ಪೊಕ್ಕಡಿಜಿನ. ಇಂಚ ಮತ್ತೆ ನರಮನೇನ ಪೊರ್ತುನು ಹಾಳು ಮಲ್ಪೇರ್ ಬಲ್ಲಿ ಪೊಕ್ಕಡಿಜಿನ. ಇರೇ ಕಸ ಬುಜ್ಜಿಂದು ಎಂಕ್ಲೆ ಕಸ ಬುತ್ತಿನಗ್ಲಿ ಲಕ್ಕಲೆ ಅಲ್ಪಾರ್ದು ಪೋಲೆ ಪೊಕ್ಕಡಿಜಿನ. ಸಾಯ್ಬ್ರೆ. ನಾ ಸಾಯ್ಬಾರ್ ಮತ್ತೆ ಪಡ್ಚಿ ಪೋಲೆ ಓಣ ಆರ್ಲ ಇಪ್ಪ ಬಂದರೆ. ಅದುಲ ಇಂಚಿನ ಪಂತರ ತಾವು. ಪನ್ಬೆ ಅವು ನಾನು ಬರ್ಪುಳ್ಳ ಇಜ್ಜಿ ಮಾರಿ. ಪೋಲೆ ಪೋಲೆ. ಎಂಚಿನ ಜನ ಮರ್ರೆ ಇದು. ಆತು ಮಲ್ಲ ಒಂಜಿ ಜನ ಅದು ಅವಳು ಮಲ್ಲ ಕುರ್ತ ಪಾಡೊಂದು ಬೈದಾರ ಮಾರ್ರೆ. ಏರ ಕೊಡ್ತೀನಿ ನೋಡು ಆತ ಪ್ರಮಾಣ ವಚನ ಆಪು ನೇಡ್ದುಂಬು ನಾಟು ನಕಲು ಮತ್ತ ಸಾವು. Be like Bola.